ಅಪ್ಪಾಜಿ ನಾನು ಕುದುರೆ ಹಿಡಿದು ತಿಟ್ಟು ಬನ್ನಿ ಕುದುರೆ ಹಿಡಿದು ತಿರ್ತಿ ಈಗ ಪಂಡರ ನಾಚಿಗೆ ಓ ಈ ಅರಸು ಮಗಿ ರಾಜಕುಮಾರಿ ಕುದುರೆ ತಿಂದು ತಿಂತು ಮುರಿಯಣ್ಣ ಮಿತ್ತಿರ್ದಿ ಅವು ಕುದುರೆಗೆ ಅಪಮಾನ ರಾಜವಂಶಕ್ಕೆ ಅಪಮಾನ ಹೌದು ಸರ್ ಅಪ್ಪನ ಬೇರೆ ಅಮ್ಮೆ ಮಗಕ್ಕೆ ಬುದ್ಧಿ ಕಲ್ಪೊಳಗ ಅಪ್ಪೆ ಮತ್ತೆ ತಡಪಲತ್ತ ಇನ್ನೊಬ್ಬರ ಹುಡುಗಲತ್ತ ಅಂಚಿನ ಜೋಕುಲು ಜೀವನದ ಉದ್ಧಾರ ಆಗ್ತೀರಿ ಓಟೆ ಮುಟ್ಟ ಬಂದ ಕಡೆಗೆ ಅಪ್ಪನ ಪುನಃ ತುಂಬ ಕುದಿರ ದೂರ ಬಂಡೈ ಓಲ ಅಮ್ಮೆರಿಗೆ ತನ್ನ ಬಾಲಗ ನೋಪುನಗ ಅಪ್ಪೆ ಕೈಕಡೆ ಬರ್ತದೆ ನನರಡ್ಡು ಫಾಟ್ಲೆ ಎಂದು ಏನು ಕಣ್ಕೊಲ ಅಂಚಿನ ಜೋಕುಲು ಮೊಲ್ಲ ಸಾಧಕಿಯ ಪಿರಿಯ ಮೊಲ್ಲ ಪ್ರಸಿದ್ಧ ವ್ಯಕ್ತಿಲಾಪರಿ ಈ ಪ್ರಸಿದ್ಧ ವ್ಯಕ್ತಿಗಳ ಚರಿತ್ರೆ ಗುರುಪಾದ ತೂನದ ವಿಷಯ ಕೂಡು ಅಪ್ಪೆನ ಅಮ್ಮೆನ ರಡ್ಡು ಜನರ ಅಕ್ಕಳಿಗೆ ಸರಿಯಾದ ಶಿಕ್ಷಣ ಕೊರಿಯರಿ ಆ ಮೂಲಕ ಈ ಪ್ರಸಿದ್ಧಿನ ಪಡೆಯಲು ಸಾಧ್ಯತೆ ಇದೆ ಗೊತ್ತಾಡ ಜೋಕ್ಗಳಿಗೆ ನೋಪುನಾಗ ಅಮ್ಮೆ ಅಪ್ಪೆ ತಡಪರ ಬಲ್ಲಿ ಅಪ್ಪೆ ಅಮ್ಮೆ ಬುದ್ಧಿ ಕಲ್ಪನೆ ಇರ್ಬೇಕಾದ್ರೆ ಊರ್ದಾಗ ಗೊತ್ತು ಕಲ್ಪೋದ ಜೋಕ್ಗಳಿಗೆ ಅಳದಿರೋರು ಊರಿಯ ಅಪ್ಪಾಜಿ ಅಪ್ಪಾಜಿಗೆ ಯಾರಾದ್ರೂ ಪೂರ್ಣತ್ತು ಕುದುರೆ ಕುದುರೆನ ತಲ್ತು ಬನ್ನಿ ಕುದುರೆ ಕುದುರೆ ಹಾಕಿರಣ್ಣ ಹತ್ತು ನೀರಲ್ಪ ರಾಜ ಬೀದಿ ಬರೆದು ಬಾರದು ಜರ ನಿಧಾನವಾಗಿ ಚಲಿಸಿ ಕುದುರೆಗೆ ಹೋಗುವ ಪೈರಾಪದ ಭಾಷೆದಂತಿನ ಕುದುರೆ ಅವು ಕುದುರೆಗೆ ಬರೆದು ಬಾರದು ಕುದುರೆ ಗತ್ತೆ ಲೆಕ್ಕನ ಕತ್ತೆ ಆತ ಬರಲ್ಲ ಏನ ಅನುಷ್ಠಾನ ಮಾಡ್ಕೊಳ್ಳೋ ಹುಚ್ಚು ನಾನು ಬೂರ್ದಿತ್ತಂತೆ ಆತು ಗೊತ್ತು ಓ ಪಂಜೋ ಬತ್ತದು ಎನ್ನ ಗಾಯವು ಸೆರಂಗನ್ ಪರ್ತದು ಕುಂಟು ಕಟ್ಟಿಯರು ಪರಿಯರ ನೀರು ಕೊರಿಯರು ಗೊತ್ತುಂಡೆ ಅಲ್ಲ ಪುಂಜ ಪುಣ್ಣನ ಮನಸ್ಸನ್ನೇ ದೇವರ ಅಂಚನೆ ಸೃಷ್ಟಿ ಮಾಡ್ತದೆ ಮಾತೃ ಹೃದಯ ಐಕ್ಯ ಪಂಜನ ನಮ್ಮ ಮಾತೃದೇವೋ ಭವ ಮಾತೆ ಅಪ್ಪನ ಕೊಟ್ಟನ ಆ ಕಾರಣ ಅಪ್ಪನ ಮನಸ್ಸು ಅಪ್ಪನ ಮನಸ್ಸು ಹೆಚ್ಚಪ್ಪಡು ಅವು ಬಾಲೆ ಏರ್ನೇ ಅದಿಪಡೆ ಅವು ವಾರ ಬಾಲೆ ಎಂಕದಾನೆ ಅವನು ಬಿಡ್ತು ಹೋಗಾರ ಪುಂಜೆ ಒಂದ ಆಲೆನ ಅಂತಃಕರಣ ಕರುಣಾಪೂರ್ವమైన ಅಂಚಾತಿ ಹಾಲು ಬರ್ತದೆ ನೀಕು ಉಪಚಾರ ಮಾಡ್ತಾರೆ ಈಕೆ ಪ್ರತಿ ಉಪಕಾರ ಮಾಡ್ಪಚ್ಚ ಹೋಗಿ ಕೃತಜ್ಞತೆ ಮಾಡೋಣ ಧನ್ಯವಾದ ಹೋಮಗ ಸಂಸ್ಕಾರ ಪುಂಜೆ ಒಂದೇ ಏನಿಲ್ಲ ಓ ಪುಂಜೆ ಓ ಪೊಣ್ಣು ಇಂಚಲೆ ಪ್ರಕಾರ ಬೇಕು ನಮ್ಮ ತುಳುವ ಸಂಸ್ಕೃತಿಗೆ ಆ ಶಬ್ದಕ್ಕೆ ಇದು ಮಹತ್ವ ಕೊಡ್ತೇವೆ 7 ವರ್ಷದ ಪ್ರಾಯದ ಪೊಣ್ಣು ಬಾಲಿರ್ದು 7 ವರ್ಷ ಪ್ರಾಯದರೆಲ್ಲ ಲೆಪ್ಪರ ಒಳ್ಳೆಯ ಶಬ್ದ ಓ ಅಪ್ಪೆ ಅಪ್ಪೆ ಅಂತ ಬಂದ ನಾವು ಎಲ್ಲಿ ಬಾಲ್ಯಕ್ಕೆ ಹಾಕೋದು ಪ್ರಾಯದ ಕೇಳಬೇಕು ಅಪ್ಪೆ ಅಂದ್ರೆ ಲೆಪ್ಪ ಬ್ಯಾಂಕ್ ಅಡಿ ಒತ್ತುಂಡ ಅಡಿ ಒತ್ತುಂಡ ಒತ್ತದು ಬಂಡ ಅಪ್ಪೆ ಅಪ್ಪೆ ಅಪ್ಪ ಧನ್ಯವಾದ ಸೊಲ್ಮೇಲು ತಡಿತು ಮಾತಾರೆ ಬಲ್ಲಿ ಮಗ ಇಂದಿ ಅಲ್ಲ ಕುಂತ ಸಿಕ್ಕಿದ್ದೀರಿ ತೂತಿನಿದ್ದಾರೆ ಅಂತ ಅಂದೆ ಅಲ್ಲಿ ಬೇತೆ ಇಲ್ಲ ಅತ್ತಪ್ಪ ಒಂದು ದಿನ ನಿಮ್ಗೆ ಆಶ್ರಮಕ್ಕೆ ಹೋದಿತ್ತ ಬಾಲ್ಯದ ತುನ್ಯರ ಆ ಪುಸ್ತಕ ಅವಳು ಬಾಲ್ಯದ ತಾಂಕುನಾಲ ಉಂಟಿತ್ತಲತ್ತ ಆಲೆ ತಿಂಬಲು ಅಂದು ಯಾನುಚಿ ಯೋಚನೆ ಮಲ್ತದೆ ಅರಮನೆ ತಿಂತದೆ ಯಾನು ಉರ್ತಿ ಇಪ್ಪು ನಾನು ಇಮ್ಮೇಲೆ ತೂಂಡು ಅರಮನೆ ಬೇಲೆ ಪೂರ ಮಲ್ಕೊಡತ್ತೆ ಇಮ್ಮನೆ ಅನಾಥ ಪುಂಜ ಬತ್ತೆ ಇಮ್ಮನೆ ನನ್ನ ಚಾಕ್ರಿದಾಲ ಅದು ಕೊಂಡೆಂಚ ಅರಮನೆಗೆ ಎನ್ನ ಬೇಲಿದಾಲ ಅದು ಅಂದು ನಿನ್ನ ಚಾಕರಿ ಮಾಡ್ಬಾರ್ದು ಬರ್ಪಲಿಗೆ ನಾನು ಕೇಳಿ ಅಲ್ಲ ಬೆಲೆ ಅಮ್ಮ ಈರ್ ಕೇಳ ಅಪ್ಪಾಜಿ ಬಚ್ಚಿಗೆ ಅರೆ ತೂನಗ ಬೋಡಿ ಹಾಕ್ತಾರೆ ಪಂಡ ಮೆಕ್ಕಿಯಾಡು ಅಪ್ಪೆ ಅರಮನೆಗೆ ಬರುವನ ಅರಮನೆಗ ಬರ್ತೆ ಬರ್ತೆರಿಗೆ ಬರ್ಪಲಿಗೆ ಬರ್ಪಲಿಗೆನಾ ಅಂದು ಪಂಡ ಕಾಲದ ದಾಯ ಬರ್ಪಣ ಬೇಲೆದಾರ ಬೇರೆ ನಿನ್ನ ಚಾಕ್ರಿ ಅಂದು ಈ ಬಣ್ಣ ಬೇರೆ ಮತ್ತೊಂದು ಇಪ್ಪುಡಾರು ಈ ಬಣ್ಣ ಪುಡು ತಿನ್ನೊಂದು ಈ ಬಣ್ಣಕ್ಕೆ ಕೇನೊಂದು ಇಪ್ಪುಡ ಅಂದು ಒಂಜಿ ಯೋಚನೆ ಮಲ್ಪುಲ ದಾನಿ ಬೇಲೆದಾರ ಬಣ್ಣದ ಹಗುರವಾದ ತೂವಚ್ಚಿ ತುಂಬುದ ಕಾಲದ ಬೇಲೆದಕ್ಕಳಿಗಳ ಇತ್ತದ ಕಾಲದ ಬೇಲೆದಕ್ಕಳಿಗಳ ಭಾರಿ ವ್ಯತ್ಯಾಸ ಉಂಟು ಅಂದಿ ತುಂಬುದ ಕಾಲದ ಬೇಲೆದಕ್ಕಳು ಗುಲ್ಪಾರ್ ತುಂಬ ಬರ್ತದೆ ಪತ್ತನ ಬೇಲೆನ ಕತ್ತಲ ಅವು ಮುಕ್ತಾಯ ಹೋಗಾಯಿ ತುಂಬುದಕ್ಕಳು ಅಂದಿ ಇತ್ತದ ಅಂಚತ್ತ ಬೇಲೆ ಬರ್ತ ಪುರ್ತುಂಜ ಜಾತ ಬಿಟ್ಟು ಬೈಲೊಳಗೆ ಬರ್ತೀರಿ ಕೊಟ್ಟುದರ ಪಿಕ್ಕಸ್ತದ ಬೇಲೆದರ ರಡ್ಡು ಕೊಟ್ಟು ಮಾಡಿರಿ ಮಿತ್ತದು ಏರಿ ಹೌದಾ ಈಗ ಮನಸ್ಸದ ಕೊಡ್ತಾಳ ಅಂತ ಅಂದಿ ಅಕ್ಕಳಿಗೆ ಬೇರೆ ಪ್ರಧಾನತೆ ಬಂಜಾರ ತಿನ್ನೋಡು ಕೈಲಿಕ್ಕೆ ಕೂರೋಡು ಅಂದಿ ಆ ದೃಷ್ಟಿಕೋನಡು ಇದ್ದ ಈ ವ್ಯವಹಾರ ಮಾಡ್ಕೊಡು ಇತ್ತದ ಬೇರೆ ಕ್ರಮದ ಬೇತೆ ಅಂಚೂರು ಪಣಪೆ ಕೇಳಿ ಇತ್ತಾಲೆ ಒಣಸಿ ಕೊರಚ್ಚ ಕೊರಡು ಓವಿನ ಕೊರ್ಪ ತುಂಬುದಾನ ದಾಟಿನ ಒರಿತ ವಿಪ್ಪಣದ ಪೂರ ಆಲೆಗೆ ದುಮುನಾಂದ ಆಲೆಗ ಅಂದು ಪೂರ ಕೊರ್ತು ತೂಲ ಇತ್ತದ ಬೇರೆ ದುಮ್ಮನಾಂದಿನ ಕೊರ್ತು ತೂಲ ದತ್ತು ಮುಸುಂಟು ದಕ್ಕುವೇರಿ ಅಂದಿ ಅವು ಕಾಲ ಬದಲ್ದ ಟ್ಯಾಪ್ ಯಾವ ಒಂಜಿ ಚೂರು ಚೌಳಿ ಆದಿತ್ತು ನಾನು ಬೇರೆ ಅಕ್ಕ ಒಂದು ಕೋಟೆದ ಬಿಡಿಯದಾನೆ ಅಂದಿ ಅದು ಸೂಕ್ಷ್ಮ ಒಣಸು ಈ ಒಣಸು ಮಲ್ಪಡಕ್ಕೆ ತುಂಬು ಆಲೆಗೆ ಒಣಸು ಬಳಸೋಡು ಬೆಚ್ಚ ಬೆಚ್ಚ ಒಣಸು ಮಲ್ಪಡೋಣ ಕೊರಡು ಏನರ್ಥ ತುಂಬು ಬೆಚ್ಚ ಬೆಚ್ಚ ಒಣಸು ಆಲೆಗೆ ಆಳು ಒಣಸು ಮಲ್ಪಡು ಈ ಬರೋಡು ನಾನು ಆಲೆಗೆ ತುತ್ತ ಇತ್ತ ಬೇರೆ ತುತ್ತಾರೆ ಪುರ ಜಾನು ತುತ್ತದು ಬಿಡ್ತಾನೆ ಸೀರೆ ಪುರ ರಾಶಿ ರಾಶಿ ಉಂಡು ಪರಂತು ಪೂರ ಆಲೆಗೆ ಕೊರ್ಪೇನೆ ಕೊರ್ಲ ಕೊರ್ದು ತುಲ ದಕ್ಷಿಣದ ದೆತ್ತನೋಳಪ್ಪ ಅಂದೆ ಒಂದು ಅಕ್ಕರ ಬರ್ಕೊಂಡು ದಾನಿ ಪರ ಸೀರೆನ ಎಂಕು ಕೊರ್ಲ ಬಂಜವು ಈ ಸೀರೆನ ಆವುಗೆ ದೀವ ನಡೀತೀರಿ ಇಲ್ಲ ಕಡೆ ತಾನೆ ಮೀಪದಾದ ತುತ್ತೆರ ಆಪುಜ ಪಂಪುರ ಮತ್ತೆ ಚರಂಡಿ ತಕ್ಕರು ಹೋಗಿರಿ ಅಂದಿ ಪರತ್ತು ಗೊಚ್ಚಿ ಒಂದು ಕೆಲಸ ಮಾಡು ಎಂಕ್ ಬೇಲೆದಾಲೆ ಅರಮನೆತ್ತಾಲೆ ಪಂಪುರ ಎಂಕ್ ಬೇದೊಡು ತೂಂಡ ಎಂಕ್ ಆಪಿ ಸಮಾನತಾ ದೃಷ್ಟಿ ಇಟ್ಕೊಂಡು ಕೆಲಸ ಮಾಡು ಈ ಸೀರೆ ತೆಪ್ಪಣ ಹೊಸತ್ತೆ ಅಂಚಿನಲ್ಲಿ ಸೀರೆ ಅಲೆಗಳೇ ತೆತ್ತುಕೊಡು ಜಾನು ಪುತ್ತನ ಸೀರೆ ಅಲೆಗಳೇ ತೆತ್ತುಕೊಡು ಇವು ಬಂಗಾರ ಮಲ್ಪಡ ಅವೇ ಸ್ವರೂಪದ ಬಂಗಾರ ಆತ್ತೆ ಪಿಲೆತ್ತ ಅಲೆಗಳ ಮಲ್ಪದು ಬಂಗಾರ ಮಲ್ತುಕೊರುಡೆ ನಿನ್ನರ್ಥ ಆಲು ಕಡೆಯಲ್ಲಿ ಬಂದ್ಬಡ ಭಾವನೆ ನಿಕ್ಕಲ ಬರಬಲ್ಲಿ ಆಲ ಅಂಚೆ ಇನ್ನರ ಬಲ್ಲಿ ಕಡೆಗಣಿಸಿದ ಆತ್ ಮೋಕೆ ಪ್ರೀತಿ ವಿಶ್ವಾಸದ ತೂಪನ್ನಾಣ ಲೆತ್ತುಗು ಬಾರೆ ಅನ್ನ ಅನುಮತಿ ಉಂಟು ಜಿನ್ನಾನು ಚಾಲ ಅಲ್ಲ ತೀಪಡು ಇನ್ನಿನ ತೀಪಡು ಇಜ್ಜಿ ಸ್ವಾಮಿ ನೀರು ಪಂಡಿನ ಪಾತ್ರೆ ರಡ್ಡು ಪಾತ್ರೆ ಎನ್ನ ಇಜ್ಜಿ ಹೆಚ್ಚಾಂಡಲ ಲೆಕ್ಕೊಂಡೇ ಪೋಡುದು ಯೋಚನೆ ಅನುಮಲ್ತದೆ ಓಹೋ ಐಕಾದು ಹೆಚ್ಚಾದ ಪನೋಡ ಆಲ ನಿನ್ನ ಉಪ್ಪ ಹುಟ್ಟಿನ ಮೆಗ್ದಿ ಲೆಕ್ಕ ತೋನ್ವೆ ಎಂತ ಸಂತೋಷ ಸಮಾಧಾನ ಕೊಡು ಅಂದಿ ಅಂಚೆ ಪಣ್ಣಕನೆ ನಡ ಆವಡು ಸರಿ ಅಪ್ಪಾಜಿ ಆ ಪಕ್ಕದ ಅರಮನೆಗೆ ಯಾನಂತ ಪಾತ್ರ ಪತ್ತರ ಬಣ ಲೇ ಪೋ ಪುಣ್ಯ ಹೂವೆತ್ತ ಸಂಸ್ಕಾರ ತುಲ್ಲ ಒಂಚೂರು ನಿಧಾನ ಪತ್ತರ ಬಣ ಲೇ ಗುಲಬಕ್ಕ ಓ ಗುಲಬಕ್ಕ ಗೊತ್ತಾ ಹೊಡೆಯುತ್ತಾರೆ ಗೊತ್ತಾಗಲ್ಲ ತುಂಬುದ ಅಪ್ಪ ತುಂಬುದಪ್ಪ ಅಪ್ಪೆ ಅಪ್ಪದ ಮಾಡಿ ಗುಲಾಬಿ ಅಕ್ಕ ಕೊಕ್ಕಲ್ಲಿ ಅಕ್ಕ ಬಚ್ಚಿ ಅವು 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 ಒಪ್ಪುಡು ಆ ಶಬ್ದ ಅಪ್ಪ ಬರ್ಬೋದು ಅರಮನೆಗೆ ಬರ್ಬರದ ಅರಮನೆಗೆ ನನ್ನ ಬೇರೆಪುರ ಬರ್ಬಿಡು ನನ್ನ ಕುಂಟಂಗಿ ಪುರ ಹೀರಾಡ್ತೋಡು ಉಗ್ಗೋರು ಪೌಡು ಮೀ ಪೌಡು ಬೆರಿದಕ್ಕಡು ಹಾ ಮೀ ಪೌಡ ಉಣಪೌಡ ಜಬ್ರೌನ ಅಲ್ಲ ಅರೆ ನನ್ನ ಮಗ ನಿನ್ನ ಕೈ ಕಾಲು ರೆಡ್ಡಿ ಮೂರು ಅಮ್ಮ ಇದು ಬೇರೆ ಮಲ್ಪುರ ಕಲಿತಿದ್ದಾರೆ ಊರ ಮಲ್ಪವರ್ಯ ತರಕ ಅಡ್ಡಾಡ್ತು ನನಗೆ ಜಬ್ರಬಬ್ರ ಬಲ್ಲಿ ತಪ್ಪು ಮಗ ತುಲ ನಮ್ಮ ಬದುಕು ಆದರ್ಶಯುತವಾಗಿ ಬದುಕೋದು ಎಂಚ ಸ್ವಾವಲಂಬನದ ಬದುಕು ನಮ್ಮ ನಮ್ಮ ಬೇರೆ ನಮ್ಮನೆ ಬರ್ತದೆ ಒಕ್ಕರನೆ ಅವಲಂಬಿಸಲು ಬದುಕೇ ಬಲ್ಲಿ ಪರಾವಲಂಬಿ ಬದುಕು ಬದುಕತ್ತೆ ತುಲ ತೀರಿನ ಮಹಾನ್ ವ್ಯಕ್ತಿ ಈಚೆ ಬಂದಿದೆ ಆತ್ಮನಿರ್ಭರ ಆತ್ಮನಿರ್ಭರವನ್ನ ನಂಗೆ ಗೋಡಾಪುರ ನಮ್ಮನೆ ಬರ್ತದೆ ಒಕ್ಕರಿನ ಅವಲಂಬಿಸಬೇಕು ಆಯ್ತು ಅರ್ಥದ ಬರದೆ ಗುರ್ತದ ಬರದೆ ಅಕ್ಕಲ ಮೂಲಕ ಪೊಳಪೊಳ ಭಾವನೆ ಗೊಚ್ಚಿ ನಂಗೂ ಅಗತ್ಯವಿಲ್ಲ ಐಡಿ ಸೃಷ್ಟಿ ನಮನ ಮಲ್ಪಡು ನಮನೇನು ಉಪಯೋಗ ಮಲ್ಪಡು ಈ ರೀತಿಯ ಬದುಕಿನ ಬದುಕೆನ್ನಾಡ ಪರಿಣಾಮದಾನ ನಿನ್ನ ಅಭಿವೃದ್ಧಿ ಆಪಣ ಮಾತ್ರಕ್ಕೆ ಇಡೀ ದೇಶದ ಅಭಿವೃದ್ಧಿ ಅಂಚ ಓ ದೇಶೋದ್ಧಾರ ನಾರ್ಮಂತಿರ್ ಭಾಷಣ ಅಶೋಕನ್ನೇ ಮಾತ್ರ ಅನ್ಪಡೆ ಐನಿ ನಡಪಡು ಅವು. ಭಾಷಣ ಕೇಳಿ ಪ್ರತಿ ಓಡಗೋಗಿ ತಟ್ಟಲೇರು ತಟ್ಟು ಗಂಟು ಗರಿದಿನ ತಪ್ಪ అప్పుడు ఫొలించి గరితిరట ఈరు బొచ్చి పొసాప తట్టు పొసాపల వచ్చి పొసమూతల అన్న ಮೇಲೆ ಇన్ని ಹೆಸರು వాడు ఈయే నడపడు ఈ తన తుత్తూరి ఊతునట్టు అమ్మ ఈ తట్టు. ఒక్కడి